ಹಲೋ ನಮಸ್ಕಾರ ಮಾತುರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪಿರೋ ಒಂಜಿ ಹೊಸತಾಯಿನ ವ್ಲಾಗಿನಿ ಒಂದು ಮಂಗಳೂರು ದಸರಾದ ಗ್ರ್ಯಾಂಡ್ ಪ್ರೊಸೆಷನ್ದ ವಿಡಿಯೋ ಏರೇರ್ ಪೂರ ಪಿದರ್ದು ಈ ಪ್ರೊಸೆಷನ್ ತೂವರೆ ಬೈದರಿ ಪಲ್ಲೆ ಯಾನಂತೂ ಪಿದರ್ದೆ ಐಗೋಸ್ಕರನೇ ನಿಕುಲು ಇನಿ ಈ ವಿಡಿಯೋನು ತೂವೊಂದುಪ್ಪುನು. ಸೊ ಲೆಟ್ ಸ್ಟಾರ್ಟ್. ಏಪಲ ಎಂಕುಲು ಪಿದರ್ನ ಟೈಮಡ್ ಪಿದರ್ದು ಈ ಸಲ ಏಪಲ ಒಂಜಿ ವನಸ್ ಪೂರ ಉಂಡುದು 8:30 ಆನಾಗ ಪಿದರ್ನು ನಮ್ಮ ಈ ಸಲ ಲೇಟಾಗಿ ಪಿದರ್ನಿ ದಾಯಪಂಡ ಪಿರೋ ಒಂಜಿ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಇತ್ತು. ಸೊ ಅನ್ಶಾದ್ ಆ ವಿಡಿಯೋದಾಲ ಮಲ್ತಿದ್ಜಿ ಪಿರ ಇಲ್ಲಾಗ ಬತ್ತದು ಮಾತೆರೆಲ್ಲ ಡ್ರಾಪ್ ಮಲ್ಪೊಡುತ್ತೆ. ಡ್ರಾಪ್ ಮಲ್ತಿದ್ದು ಪಿದರ್ದು ಪೋನಾಗ ಆಲ್ಮೋಸ್ಟ್ 10:30 ಆದಿತ್ತು. ಸೊ ಮೈ ಗಾಡ್ ನಿಕುಲು ಟ್ರಾಫಿಕ್ ಇಮ್ಯಾಜಿನೇ ಮಲ್ಪರ ಆಪುಜಿ ಅದು ನಮ್ಮ ಕುಡ್ಲದಕಲೇ ಗೊತ್ತು ಪುನು ಬೇತೆ ಹುಡುಕ್ತಂಡ ಪನೊಂದು ಪುನು ಇಡೀ ಎಂಕುಲು ಇಲ್ಲ ಬುಡ್ದು ಜಸ್ಟ್ ಒಂಜಿ ಚೂರು ಕೆಲವು ಮೀಟರ್ಸ್ ಮಾತ್ರ ಪೋತೀನಿ ಅಲ್ಪಡ್ದೆ ಫುಲ್ ಪಾರ್ಕಿಂಗ್ ಸ್ಟಾರ್ಟ್ ಆತನು. ಎಂಕುಲು ತೆಲ್ತೊಂದು ಪನೊಂದಿತ್ತ ಯಾನ್ ಪನೊಂದಿತ್ತೆ ಎಂಕುಲತ್ತು ನಮ್ಮ ನೇಡ್ದು ಇಲ್ಲದವಳು ಅಂತ ಸೀದಾ ನಡತೊಂದೆ ಬೈದೋಲಿ ಅಂದು ಫುಲ್ ರೈಟ್ ಲೆಫ್ಟ್ ರೋಡ್ದ ನಡುಟು ಪೂರ ಗಾಡಿ ಪಾರ್ಕಿಂಗ್ ಮಂತಿದ್ದೇರಿ ದಾಲ ಮನ್ಪರೆ ಆಪುಜಿ. ಪ್ರೊಸೆಷನ್ ಆನಾಗ ಒಂಜಿ ಅಡ್ಜಸ್ಟ್ ಆವಡು ಏತು ಒಲ್ತುಡ್ದು ಒಡೆ ಮುಟ್ಟ ನಡತದ ಅಂದು ಖಾಲಿ ಎಂಕಲೆ ಗೊತ್ತು ಆತು ನಡತದ ಎಂಕುಲು ಬಡಾಂಡೆಲ್ಲ ಪ್ರೊಸೆಷನ್ ಫುಲ್ಲು ತೂವರೆ ಆಯ್ಜಿ ಗೊತ್ತುಂಡೆ ಮಸ್ತ್ ಬೇಜಾರಾಂಡು. ಸೊ ನೀತ ವಿಡಿಯೋನು ಶುರು ಮನ್ಪುಗ ನಡು ಪಾತಿರ್ವೆ ನಿಕ್ಕಲ್ ನೋಟು. ಏರೇರ್ ಪೂರ ಮಂಗಳೂರು ದಸರಾದ ವಿಡಿಯೋ ತೂದಿತ್ತಡ್ ಪಲ್ಲೆ ಇಂಕ್ ತೂದಿತ್ತಡ ನಿಕಲೆಗೊಂದು ಸೆಕೆಂಡ್ ಚಾನ್ಸ್ ಆದಪ್ಪುಂಡು ದೇವರೇನ್ ತೂಪು ನಂಚಿನ ದಾಯ್ಪಂಡ ಆ ವಿಡಿಯೋಡು ಯಾನು ಆಲ್ರೆಡಿ ದೇವರೇನ್ ವೆರಿ ನೀಟ್ಲಿ ತುಚ್ಪಾದೆ ಇತ್ತೆ ನಿಕಲಿಗೆ ಪಿರ ಅವರ ತೂವಲಿ ದೇವರೇನು ಆ್ಯಂಡ್ ಏರೇರ್ ಪೂರ ಪ್ರೊಸೆಷನ್ ಪೋದಿತ್ತರು ಆ್ಯಂಡ್ ಏರೇರ್ ಪೂರ ಇಲ್ಲಡೆ ಕುಲ್ದು ಲೈವ್ ತೂ ಒಂದಿತ್ತರು ಇಡೀ ದಿನ ಅವೆಲ್ಲ ಪಲ್ಲೆ ಜನಕಲೆಗೆ ಏತು ಖುಷಿ ಒಂದು ಪ್ರೊಸೆಷನ್ ತೂವರೆ ಪಂಡ ನಿಕುಲಿತ್ತೆ ತೂಪರಿ ಏತು ಜನ ಸೇರ್ದಾರಂದು ಆ್ಯಂಡ್ ಊರು ದುಂಬೆ ಬತ್ತದು ಪಾರ್ಕಿಂಗ್ ಮಂತದು ಅಲ್ಪ ಪೂರ ಪೇಪರ್ ಪಾಡ್ದು ರೋಡ್ದ ನಡುಟೆ ಕುಲ್ವೆರತೆ ಅಕ್ಕುಲ್ ನಿಜವಾದ ಗ್ರೇಟ್ ಅಕ್ಕಲ್ನ ಪೇಷನ್ಸ್ಗೆ ನಮ್ಮ ಮೆಚ್ಚೋಡೆ ದಯಪಂಡ ಏತು ಪುರ್ತ ಅಂಡಲ ಮಲ್ಲಜ್ಜಿ ಇಡೀ ರಾತ್ರಿ ಅಂಡಲ ಮಲ್ಲಜ್ಜಿ ಒಟ್ಟು ಪ್ರೊಸೆಷನ್ ತೂವೋಡು ದೇವರೇನು ತೂವೋಡು ಅವೊಂಜಿ ಗಮ್ಮತೆ ಬೇತೆ ಲಾಸ್ಟ್ ಇದ ಆ್ಯಂಡ್ ನಡತೋನ್ ಪೋನಾಗ ಪಾಸ್ ಅನಾಗ ಏತು ಜನ ಬೇತೆ ಊರುಡ್ದು ಬೈದೇರ್ ಗೊತ್ತುನೆ ಅವಕ್ಕೇನೊಂದಿತ್ತು ಏಪ ರಿಟರ್ನ್ ಪೋಪುನು ನನ ಬರ್ಪಿ ವರ್ಷ ಬರ್ಪುನ ದಸರಾಗ ಅಂಚಪುರ ಪಾತಿರ್ನಕ್ಕೆ ಏನೊಂದಿತ್ತು. ಸೊ ಎಂಕಂತೂ ಗೊತ್ತಾಂಡು ಬೇತೆ ಊರುಡ್ದು ಬರ್ಪೇರು ನಮ್ಮ ಮಂಗಳೂರು ದಸರಾ ಪ್ರೊಸೆಷನ್ ತೂವರೆ ಎಂದು ಮಸ್ತ್ ಖುಷಿ ಆಂಡು. ಸೊ ಇತ್ತೆ ನಿಕುಲ್ 1 by 1 ದೇವರಿಂತು ಒಂದು ಪೋಲೆ ಆ್ಯಂಡ್ ಜನಕುಲ್ ಪೂರ ಎಂಚ ಸೇರ್ದಿರಿ ಏತು ಗಜಿ ಬಿಜಿ ಇತ್ತು ಏತು ಗಲಾಟೆ ಇತ್ತು ಅವೆಲ್ಲ ಪೂರ ತೂ ಒಂದು ಪೋಲೆ ಅವೆ. ಆ್ಯಂಡ್ ಇನಿ ಬೈದಿನಿ ಯಾನು ಎನ್ನ ಹಸ್ಬೆಂಡ್ ಎನ್ನ ಮಗೆ ಆ್ಯಂಡ್ ಅಂಕಲ್ ಆರು ಬೊಕ್ಕ ಎನ್ನ ಹಸ್ಬೆಂಡ್ನ ಕಸಿನ್ ಬೇತೆ ಕಸಿನ್ ಅವೆ ಆರ್ನ ಬೊಕ್ಕ ಆರ್ನ ಹಸ್ಬೆಂಡ್ಲ ಈತು ಜನ ಬೈದಿತ್ತ ಮಿಸ್ ಆವರೆ ಬಲ್ಲಿ ಅಂದು ಉದ್ದ ಲೈನ್ ನಡತೊಂದು ಒರಿಯನೂರಿ ತೂಂದೆ ಪೋಂದಿತ್ತ ದಯಪಣ್ಣ ಮಿಸ್ ಅಂಡ ಆ ತೆಡ್ಡೆ ಪೂಜಿ ಒಟ್ಟೊಟ್ಟಿಗೆ ಇತ್ತು ನಾ ಖುಷಿ ಆಪುಣತೆ. ಸೊ ಇತ್ತೆ ಆಡಿಯೋ ಮ್ಯೂಟ್ ಮನ್ಪುಜಿ ತೂ ಒಂದು ಪೋಲೆ. षष्ठं कात्यायनीति च
ಮಹಿಮತನು ಈ ಜಗದೀಶ ಬೇಡಿದವರಿಗೆ ಬಂದಿಸಿ ಈ ಸರ್ವೇಶ ಆದಿಶಕ್ತಿಯನ್ನು ಭರಿಸಿದ ದೇವ ಮಹಾದೇವ ಆಲ್ ರೈಟ್ ಇತ್ತೆ ನಮ್ಮ ಪಿರಕುಲು ಒಂದೊಂಚೂರು ಡಿಸ್ಕಷನ್ ಮಲ್ಪುಗಾವೆ ಅಂಚಿನದಾಲ ಡಿಸ್ಕಷನ್ ಇಜ್ಜಿ ದಾದ ಪಂಡ ವಿಷಯ ಯಾನು ಪ್ರೊಸೆಷನ್ ದಾನಿ ವಿಡಿಯೋ ರೆಕಾರ್ಡ್ ಮಲ್ಪುನಾಗೆ ನಾ ಮೈಂಡ್ ಸೆಟ್ ಮಲ್ತದಿತ್ತೀನಿ ಇಂಚ ಎಲ್ಲ ಗುರುವಾರ ಸೊ ಗುರುವಾರನೇ ಬೇಗ ಬೇಗ ಕುಲ್ದು ಎಡಿಟಿಂಗ್ ಮಂತದು ವಾಯ್ಸ್ ಓವರ್ ಪೂರ ಕೊರ್ದು ರಪ್ಪ ಒಂಜಿ ಪಾಡ್ದು ಬಿಡ್ಕಾದ್ ಬಟ್ ಕೋಡೆ ಇನಿ ಫ್ರೈಡೇ ವಾಯ್ಸ್ ಓವರ್ ಕೊರೊಂದಪ್ಪನು ಕೋಡೆ ಇಂಕೊಂಚೂರ್ಲ ಎನರ್ಜಿನೇ ಇತ್ತುಜಿ ದಾದನ ಒಂಜಿ ಥರ ಟಯರ್ಡ್ ಫೀಲ್ ಆವೊಂದಿತ್ತನೆ ಆ್ಯಂಡ್ ಕಾರ್ ಪೂರ ಮಸ್ತ್ ಬೇನೆ ಆವೊಂದಿತ್ತಂಡು ಆ್ಯಂಡ್ ದಾದನ ಎನರ್ಜಿಯೇ ಇತ್ತುಜಿ ಸೊ ಅಂಚ ಅದು ಎನರ್ಜಿ ವಾಯ್ಸ್ ಓವರ್ ಇಡ್ಲೋ ಅಂತ ಎನರ್ಜಿ ಉಪ್ಪೊಡುತ್ತೆ ಆ್ಯಕ್ಚುಲಿ ಇನ್ನಿಲ್ಲ ಇಜ್ಜಿ ಬಟ್ ಕೋಡೆ ಕಂಪೇರ್ ಮಲ್ತಿನ ಇನಿ ಒಂಚೂರು ಓಕೆ ಅವೆ ಸೊ ಅಂಚ ಅದು ರಪ್ಪ ರಪ್ಪ ನಾ ಕೆಲಸ ಮುಗಿತೊಂದುಲೆ ಆಯ್ನ ಅದು ಫ್ರೈಡೇನೇ ಪಾಡ್ದು ಬಿಡ್ಕ ಇನಿ ಎಂದು ಮಸ್ತ್ ಟ್ರೈ ಮಲ್ತೊಂದುಲೆ ಬಟ್ ಲೆಟ್ ಸಿ ನಿಕುಲು ಏಪತ್ತು ಉಪ್ಪರ ಅಂದು ಸೊ ಅಂಚ ಇತ್ತೆ ಒಂತೆ ಬರ್ತುಡು ಡಿ ಜೆ ಬರ್ಪುಂಡು ಡಿ ಜೆಗೆ ಮಾತೆಲ್ಲ ಎಂಚ ನಲ್ತೊಂದುಲ್ಲೇರು ತೂಲೆ ಮಾತು ಜನ ಫುಲ್ಲು ಸೇರ್ದು ಉದ್ದಗೂ ನಲ್ತೊಂದು ಪೋಂದುಲ್ಲೇರು ಅವೆಲ್ಲ ತೂಲೆ ಬೊಕ್ಕ ಅಂಚನೆ ಬೊಕ್ಕೊಂಜಿ ಎನ್ನ ಕಾರ್ದ ಸ್ಟೋರಿ ಪನ್ನರೆ ಉಂಡು ನಿಕಲ್ ಈಗ ದಾದ ಪಂಡ ಯಾನೊಂಜಿ ಹೀಲ್ಡ್ ಪಾಡೋನ್ ಪೋತಿನ ಅವೆ ಅವು ಮಸ್ತ್ ಸಲ ಯೂಸ್ ಮಂತದಿಜಿ ಯಾನು ಆಲ್ಮೋಸ್ಟ್ ನ್ಯೂ ಸ್ಲೀಪ್ ಸ್ಯಾಂಡಲ್ ಅಂದೇನಲ್ಲ ಅವೇನು ಪಾಡೋನ್ ಪೋದು ಹಿಂಗೆ ಸಾಕಾದು ಪೋಂಡು ನಾ ಆಜಿ ಕಡೆ 6 ಪ್ಲೇಸುಡು ಶೂ ಬೈಟ್ ಆತನು ಇಂಕ ಬೊಕ್ಕ ಬೊಕ್ಕ ಒಂಜಿ ಚೂರ್ಲ ನಡಪರೇನೆ ಆವಂದಿತ್ತಿಜಿ ಬಟ್ ಸ್ಟಿಲ್ ದಾದ ಮಲ್ಪುನು ನಡತೊನ್ ಪೋವಡೆ ಅಂದು ನಡತೋನ್ ಪೋಯ್ನಿ ಸೊ ಇತ್ತೆ ಮಾತೆಲ್ಲ ಡ್ಯಾನ್ಸ್ ತುಲೆ
Romeo, Romeo, caliente Romeo, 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 caliente Romeo, काहे दिल करे हो तुम तुम्हारे बारातियों सर से पैर तलक कोई तमाशा हुस्न से ಯಾರು 10 ಜನರು ಪ್ರಾಣಗಳನ್ನೆಲ್ಲ ಕಳ್ಕೊಂಡು ಹೊಡೆದಿರೋ 10 ಜನ ನನ್ನಲ್ಲ ವೀಡಿಯೋ ತೂವೊಂದುಲ್ಲರ ತೂವೊಂದಿತ್ತಡ ಬಾರಿ ಖುಷಿ ಆಪುಂಡು ನಾವೇ ಎಂಕ್ ತೂವೊಂದು ಪೋಲೆ ನಿಕಲಿಗ್ಲ ಖುಷಿ ಆಪುಂಡು ಆ್ಯಂಡ್ ಈ ಸಲ ಒಂಜಿ ಬೇಜಾರದ ವಿಷಯ ದಾದಪಂಡ ಆ್ಯಂಡ್ ಎವ್ರಿ ಇಯರ್ ಪ್ರೊಸೆಷನ್ ಕಂಪ್ಲೀಟ್ಲಿ ತೂಪೆ ಎಂಕುಲು ಕೆಲವೇರು ಕುಲ್ದು ತೂಪೇರು ಕೆಲವೇರು ನಡತೊಂದು ಪೋದು ತೂದು ಬರ್ಪೇರು ಅಂಚ ಯಾನ್ ಸೆಕೆಂಡ್ ಗ್ರೂಪಿಗೆ ಸೇರ್ದಿನಿ ಎಂಕುಲು ನಡತೊಂದು ಪೋದು ಪೂರ ಪ್ರೊಸೆಷನ್ ತೂದು ಫಿನಿಶ್ ಮಂತದ್ದು ಇಲ್ಲಕ್ಕೆ ಪೋಪ ಒಂಜೇ ಕಡೆ ಕುಲ್ಲು ಮಸ್ತ್ ಪೊರ್ತುದೆತ್ತು ನೋಡುತ್ತೆ ಸೊ ಅಂಚ ಇಂಟೆನ್ಷನ್ ಬಟ್ ಈ ಸಲ ಈ ಚಪ್ಪಲ್ದ ದೆಸೆಡ್ದು ಎಂಕ್ ಪ್ರೊಸೆಷನ್ ಕಂಪ್ಲೀಟ್ ಮಲ್ಪರೆನೇ ಆಯ್ಜಿ ಅವಳ ಈ ಸಲ ಆ್ಯಂಡ್ ವೀಡಿಯೋ ಮಲ್ಪುನಲ್ಲ ಅದು ಪೂರೆಲ್ಲ ಕ್ಯಾಪ್ಚರ್ ಮಂತದ್ದು ಓ ಟ್ಯಾಬ್ಲೆಲ್ಲ ಮಿಸ್ ಮಲ್ಪಂದೆ ನಿಕಲ್ ನೋಟು ಶೇರ್ ಮಲ್ತದೋಡು ಬಟ್ ಐ ಆಮ್ ರಿಯಲಿ ಸಾರಿ ಎನ್ನ ಚಪ್ಪಲ್ ಹಿಂಗೆ ನಡಪರೇನೆ ಬುಜ್ಜಿ ಆನ್ ಪಂಡೆ ತೆಕೆಟ್ ಸ್ಟಾರ್ಟಿಂಗ್ ಹೋಟೆಲಿಗೆ ಪೋಯ್ನಿ ಎಂದು ಹೋಟೆಲ್ ಹಿಡ್ದು ಪಿರಾ ಬೈದೆ ಇಲ್ಲಾಗ ಅಪಾಗ್ಲ ಮಂಡೆಗೆ ಪೋಯ್ಜಿ ಎಂಕ್ ಚಪ್ಪಲ್ ಒಂಜಿ ಚೇಂಜ್ ಮಲ್ಪುಡು ಫ್ಲ್ಯಾಟ್ ಪಾಡೊಂದು ಪೋಡು ಅಂದು ಅವು ಪೊಸ ತಾಯಿನ ಕಾರಣ ಹೀಲ್ಡ್ ಅಂದತ್ತು ಪೊಸ ತಾಯಿನ ಕಾರಣ ಆಜಿ ಕಡೆ ಶೂ ಬೈಟ್ ಅಂಡ ಇಂಚು ಒಪ್ಪುನ್ ಪಲ್ಲೆ ಏನ ಕಾರ್ ನನಲ ಬೇನೆ ಉಂಡು ಬೇಜಾರಂತೂ ಉಂಡು ಬಟ್ ದಾದ ಮಲ್ಪುನು ಬೇಜಾರು ಮಲ್ತೊಂದು ಕುಲ್ಲರೆ ಅಪ್ಪುಜಿ ಈತೆ ಯಾನ್ ಏತ್ ಕ್ಯಾಪ್ಚರ್ ಮಂತದೆ ಆತೇನೆ ನಿಕುಲ್ ಮಾತೆಲ್ಲತುದು ಖುಷಿ ಮಲ್ಪುಲೇ
ಓಕೆ ಇತ್ತೆ ಇಂಪಾರ್ಟೆಂಟ್ ಆಯ್ನ ವಿಷಯ ಪನ್ನರೆ ಉಂಡು ವಿಷಯ ದಾದ ಅನ್ಪನ್ನಂಡ ಒವ್ವೆ ಪ್ರೊಸೆಷನ್ ಆಂಡಲ ಫಸ್ಟ್ ಬರ್ಪುನು ಪೊಲೀಸ್ ದಕುಲು ದಾಯಪಂಡ ಅಕಲಿಗೆ ನಮ್ಮ ಸೇಫ್ಟಿ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಸ್ಪೆಷಲಿ ಟ್ರಾಫಿಕ್ ಪೊಲೀಸ್ ಬಗ್ಗೆ ಪನೊಂದುಲ್ಲೆ ಅಕುಲು ದಾಯ ಬತ್ತದುಂತುನು ಟ್ರಾಫಿಕ್ ಕಂಟ್ರೋಲ್ ಉಂಡ ತೂವರೆ ಪ್ರೊಸೆಷನ್ ಪೋಪುನ ರೋಡ್ ಫ್ರೀ ಉಂಡ ಅಥವಾ ಟ್ರಾಫಿಕ್ ಇಡ್ದ ದಸರಾ ಜನಗಳಿಗೆ ದಾದಂಡಲ ತೊಂದರೆ ಆವೊಂದುಂಡ ಅವು ಪೂರ ತೂವರೆ ನಮಗೋಸ್ಕರ ಅಕಲ್ನ ಡ್ಯೂಟಿ ಮನ್ಪಿರತ್ತೆ. ಬಟ್ ಕೆಲವೆರು ಒಂಜಿ ಚೂಲ ರೆಸ್ಪೆಕ್ಟ್ ಕೊರ್ಪುಜೆರು ಮುಲ್ಪ ಗಾಡಿ ಉಂತಾವ್ಚಿ ಈ ರೋಡ್ ಪೋಚಿ ಪಂಡ ಪನ್ಯಕ್ಕೇನುನನೇ ಇಜ್ಜಿ ಅಕಲಿನ ಫ್ರೀ ಬುಡೋಡು ತಿಕ್ಕಿನವಳು ಗಾಡಿ ಉಂತಾರೆ ಬುಡೋಡು ಬೋಡನ ಪ್ರೊಸೆಷನ್ ನಡುಟ್ಲ ಟೂ ವೀಲರ್ ದಾದಂಡಲ ಪತೊಂದು ಪೋಪೆರ ಅಂಚ ಮಲ್ಪೋಚಿ ಅಕುಲು ನಮಗೋಸ್ಕರ ಡ್ಯೂಟಿ ಮಲ್ಪುನು ಪಬ್ಲಿಕ್ ಸರ್ವೆಂಟ್ಸ್ ಅಕುಲು ನಮ್ಮ ಏಪಲ ಅಕಲಿಗೆ ರೆಸ್ಪೆಕ್ಟ್ ಕೊರೋಡು ಡಿಸ್ರೆಸ್ಪೆಕ್ಟ್ ಮನ್ಪೋಚಿ ಪ್ಲೀಸ್ ಓಕೆನಾ. ಸೊ ಆತೆ ಆದಿತ್ತು ನೀನಿತ ವಿಡಿಯೋ ಬ್ಯೂಟಿಫುಲ್ ಆಯ್ನ ದಸರಾ ಪ್ರೊಸೆಷನ್ದ ವಿಡಿಯೋ ನಿಕಲಿಗೆ ಮಾತಿರೆಗ್ಲ ಇಷ್ಟ ಅಣ್ಣ ನೆನ್ನುವೆ ದಸರಾ ಮುಗ್ಗಿಂಡು ಎಂಕಂತೂ ಮಸ್ತ್ ಬೇಜಾರು ನನ್ನ ಒಂಜಿ ವರ್ಷ ಕಾಪುಡು ಅಂದು ನಿಕಲಿಗ್ಲ ಬೇಜಾರು ಆವೊಂದುಂಡ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಆ್ಯಂಡ್ ಮಾತಿರೆಗ್ಲ ಈ ವಿಡಿಯೋನು ಮಿಸ್ ಮಲ್ಪಂದೆ ಶೇರ್ ಮನ್ಪುಲೆ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ ದಸರಾ ಪ್ರೊಸೆಷನ್ ಮಿಸ್ ಮಲ್ತೊಂದಿತ್ತಡ ಮಿಸ್ ಯು ದಸರಾ ಅಂದು ಕಮೆಂಟ್ ಮನ್ಪುಲೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಸಿ ಯು ಸೂನ್ ಅಗೇನ್. ಟಾಟಾ.